ಕಾರ್ಯಕ್ರಮ ಮತ್ತು ಮಲ್ಪಿನ ಮಾತ್ರ ನಮ್ಮ ತುಂಬದ ಪೀಳಿಗೆ ಗೊತ್ತಾಪಿನಿ ಮಾತಾ ನಮ್ಮ ಮಾತ ಒಂಜೆ ಭಾರತಾಂಬೆನ ಜೋಕುಲು ಪಂಪಿನ ಬೇತೆ ಬೇತೆ ಪ್ರಾದೇಶಿಕವಾದ ನಮ್ಮ ಕಲೆ ಸಂಸ್ಕೃತಿ ಉಂಟು ಆಂಡ ಮಾತ ನಮ್ಮ ಮಾತ ಒಂಜೆ ಪಂಪಿನ ನಮ್ಮ ಇತ್ತಿದ ಬದುಕುಗು ಮಸ್ತ್ ಅವಶ್ಯಕವಾದುಂಡು ಇಂಚಿನ ಒಂದು ಕೆಲಸನ ಮಲ್ತೊಂದಿತ್ತರ ನಮ್ಮ ಜೋಕುಲು ಸಮೇತ ಉದಿನ ತೆರೆಯುಂಡು ಬೇರೆ ಅಂಚಿನ ಇನ್ನು ಸುಮಾರು ಜೋಕುಲೆಲ್ಲ ಲೆತಮೈದೇರು ನಮ್ಮ ಅಪ್ಪೆಲ್ಲ ಮಾತ ಉಳ್ಳೇರು ಮಸ್ತ್ ಜನ ಮುಲ್ತಕ್ಲು ಸೇರ್ದಾರೆ ಇಂಚಿನ ಈ ಕಾರ್ಯಕ್ರಮ ಅವಕಾಶ ಕೊಡ್ತೀನಂಚಿನ ಈ ಗರುಡಿದ ಮಾತ ಸರ್ವೇರೆಲ್ಲ ಬೈದಿನಂಚಿನ ಮಾತುಗಳೆಲ್ಲ ನನರ ಅಕಾಡೆಮಿದ ಪರವಾದ ಗುಡಲ್ಜಿಂಜಿ ಇದು ತೆಗೆದುಕೊಂಡೊಂದಲ್ಲೇ ಕಾಲೊಡ್ದು ಒಂದು ಪ್ರಾರಂಭ ಅಪಗ ಎಂಕ್ಲ ಒಂಜಿ ತಾವಡಿ ತಮ್ಮನ ಮಲ್ತಿರ್ತಾರೆ ಎಂಕಿತ ಮಾತ ರೀತಿಡ್ಲ ಈ ಸನ್ಮಾನ ಒಂಜಿ ರೀತಿದ ಸಂಬಂಧ ಉಂಟು ದಾಯಿಗೆ ಬಂದ ಒಂಜಿ ಅಕಾಡೆಮಿದ ಏನು ಸದಸ್ಯ ಆದಿತ್ತನೆ ಒಂದುವೇ ತಾವಡಿ ಸನ್ಮಾನ ಏನು ಸ್ವೀಕಾರ ಮಾಡಿದನೆ ಬೊಕ್ಕ ಎನ್ನ ಕಾರ್ಯವ್ಯಾಪ್ತಿದ ಊರೊಂದು ಇನ್ನೇ ಸಾಹೇಬರ್ನ ಅಜ್ಜರು ಕಾಸಿಂ ಸಾಹೇಬರು ಎಂಕಲ್ನ ದೇವಿನ ದೇವಸ್ಥಾನ ಚಂಡಿಕಾ ಹೋಮ ಎಂಕಲ್ನ ಪಾದಬಿಟ್ಟು ಆಲಡದ ಆರು ಅಜಲ್ದ ಅಂಚಾದ ಪುನಗ ಆರು ಐದು ಪಕ್ಕ ಖಾದರ್ ಸಾಹೇಬರು ಮೇರು ಮೊಗಲ್ನ ಕುಟುಂಬ ಒಂಜಿ ಸಂಸಾರ ತಜೆಟ್ಟು ಉಂಡು ಅಂಚನೆ ಮಾತ ಮುಸ್ಲಿಂ ಸಮುದಾಯದ ತುರ್ಕ ಸಮಾಜದ ಅಕ್ಕಳು ಈ ಕೆಲಸನು ಮಲ್ತೊಂದು ಉಲ್ಲೇರು ಪ್ರಾಯಶಃ ಇನ್ನಿತ ಕಾಲಘಟ್ಟಡು ಮಸ್ತ್ ರೀತಿದ ತುಳುನಾಡದ ವಾದನಲು ಪುರೈತನು ಮಾತ ಕೆಲವು ಕರಿದು ಪೋದು ಇತ್ತ ಕನ್ಸಾಲಿಡೇಟೆಡ್ ದೇವಸ್ಥಾನಗಳು ಜಾಗಂಟೆ ತಮ್ಮಡ ಒಂದು ಪೂರ ಒಂಜೆ ಮೆಷಿನ್ ಬೊಟ್ಟು ನಂಚಿನ ಕಾಲ ಒಂದೇನು ಪೂರ ಮದತ್ ಪೋಪು ನಂಚಿನ ಪೊರ್ತುಡು ಪ್ರಾಯಶಃ ಅಕಾಡೆಮಿದ ಅಕ್ಕಲು ಈ ನಮ್ಮ ತುಳುನಾಡದ ಪೂರ ರೀತಿದ ವಾದನದ ಒಂಜಿ ಸಮಾವೇಶನ ಮಲ್ತದ ಅಕಲ್ಲ ಉರುಪುನ ಇತ ರಣಗಲೆ ಪನ್ಪುಣ ಒಂಜಿ ಅವೇನು ಉರುಪುಣಕ್ಲೆ ಇಜ್ಜಿ ಉರುಪರೆಗೆ ಕಷ್ಟ ಆಪುಂಡು ಗರಡೀರ್ ತಮ್ಮಡ ಅಂತೂಯೆ ದೇವಸ್ಥಾನಡು ನಗಾರಿ ಆವಡು ಅವಳು ದೋಳ್ಗಂಟೆ ಆವಡು ಪಟಾಮ ಆವಡು ಉಡುಕ ಆವಡು ಒಂದು ಮಾತ ಇನ್ನಿ ಬೊಟ್ಟುನ ಜನ ಇಜ್ಜಿ ಅಂಚಿನ ಈ ಪರಿಸ್ಥಿತಿಡು ಒಂದೇನು ಒರಿತೊಂದು ಬರ್ಪುಣಂಚಿನ ಒಂಜಿ ಕೆಲಸ ಮಲ್ತಿನಂಚಿನ ನಮ್ಮ ನಾಸಿರ್ ಸಾಹೇಬರು ಪ್ರಾಯಶಃ ಅವ್ರ ಪಂಪೆರಿಗೆ ನನ್ನ ಮಿತ್ತಿಗೆ ಏರಿಂದು ಅಪಗಂಡ ಐಕೆ ಒಂಜಿ ಸರಿಯಾದ ಇತ್ತಿನ ವ್ಯವಸ್ಥೆಲ ಆವಡು ನಮ್ಮ ಈ ಭಾಗನು ನಮ್ಮ ಮೊಘಲ್ ಆಳ್ವಿಕೆಡು ಅಕ್ಳಿಗೆ ಮಾತೆರೆಗಳು ಒಂಜಿ ರೀತಿದ ಬಿಸ್ಮಿಲ್ಲಾ ಖಾನ್ ಶಹನಾಯಿದ ಮಲ್ಲ ವಾದಕ್ಕೆ ಆದಿತ್ತಾರೆ ಅಂಚಿನ ಶಹನಾಯಿದ ಅವು ಕಟ್ಟುವಾದ್ಯ ಉಂಡು ಅವು ತುಳುನಾಡಿಗೆ ಬತ್ತಂಡು ಮುಲ್ಪ ದೈವಾರಾಧನೆಗೆ ಸುರೂಟ್ ಐತ ಪ್ರವೇಶ ಆಂಡು ದೇವಸ್ಥಾನಗಳು ಈತ ಅಕ್ಳು ಖಾಲಿ ಒಂದು ಮಾತ್ರ ಆಯ್ತು ಶಹನಾಯಿ ಮಾತ್ರ ಆಯ್ತು ನಮ್ಮ ತಂಜಾವೂರಿಗೆ ಪೋದು ನೆಟ್ ಅಧ್ಯಯನ ಮಲ್ತದ ಶಾಸ್ತ್ರೀಯ ವಾದನ ಮಲ್ಪನಾಗುಲ್ಲ ಮೊಗಲ್ನ ಪೈಕಿ ತಗಲು ಹಿದಾಯ್ತುಲ್ಲೇರು ಮಸ್ತ್ ಸಾಧನೆ ಮಲ್ದರು ಅವು ಸೆಕ್ಸೋ ಪೋನ್ ಇಪ್ಪಡು ಕ್ಲರನೇಟ್ ಇಪ್ಪಡು ಒಂದೇನು ಮಾತ ವಾದನ ಮಲ್ತದ ಇನಿಕ್ಲ ಒರಿತೊಂದು ಇತ್ತಿನಂಚಿನ ಈ ಒಂಜಿ ತುಳುನಾಡದ ಮಾತ ಪೂಜಾ ಕೇಂದ್ರಗಳಿಗೆ ಆ ರೀತಿದಲ್ಲ ತಾರತಮ್ಯ ಇಜ್ಜಾಂದ ಕೆಲಸ ಮಲ್ತೊಂದು ಇಲ್ಲೇರು
ಪ್ರಾಯಶಃ ಈ ತುಳುನಾಡು ತುಳುವೆರಾದಿತ್ತಿನ ದೇವಾಡಿಗೆರೆ ಈ ಕೆಲಸ ಮಲ್ತಂದಿತ್ತೇರು ಇತ್ತ ಸಂಖ್ಯೆಲ್ಲ ಮಸ್ತ್ ಕಡಿಮೆ ಆಯ್ತು ಅವೇ ಲೆಕ್ಕ ನಮ್ಮ ಮುಲ್ಪ ಇತ್ತಿನಂಚಿನ ಏನು ಪಣ್ಲೆಕ್ಕನೆ ರಣಗೆಲ ಉರುಪುನಗಳು ಉಳ್ಳೇರ ಅಂಚಿನ ಕೆಲವು ವಾದ್ಯ ಪ್ರಕಾರಗಳು ಒಂಜಿ ಚಂದ್ರವಾದ್ಯ ಬಕ್ಕೊಂಜಿ ಸೂರ್ಯವಾದ್ಯ ಅಂದಿತ್ತಿನ ಅವು ಇತ್ತ ಏರಿಯಾಗಳ ಗೊತ್ತಿಸಿ ಆ ಚಂದ್ರಮಂಡಲ ವಾದ್ಯ ಪ್ರಾಯಶಃ ಕರಿದು ಪೋತನು ಸೂರ್ಯಮಂಡಲ ವಾದ್ಯ ಉಡುಪಿದ ಶ್ರೀಕೃಷ್ಣ ಮಠಟ್ಟು ಅವೇನು ಬೊಟ್ಟುವೆ ಅಂಚಿನ ಈ ನಮ್ಮ ಉತ್ತರ ಕರ್ನಾಟಕಡು ಪಿ ಪಿ ಇಂದು ಅನ್ಪೇರು ವಾದ್ಯದ ಕೊಡಿ ಟಿಪ್ಪುನಂಚಿನ ಅದಕ್ಕೆ ಪಿ ಪಿ ಇಂದೇ ಬಂತು ಆ ಪಿ ಪಿ ವಾದನ ಹಿಡಿದು ಪತ್ತಿನ ಇನ್ನು ನಾಗೇಶ್ವರ ಅಥವಾ ಕಟ್ಟುವಾದ್ಯ ಶಹನಾಯಿ ಇಂಚಿನ ಪೂರ ವಾದ್ಯ ಪ್ರಕಾರಗಳು ನಮ್ಮ ತುಳುನಾಡು ಪನ್ಪೇರು ಕೊಮ್ಮು ತಂಬಡ ಪ್ರಾಯಶಃ ಇನಿ ಚೆಂಡ ಪ್ರವೇಶ ಏನು ಹೇಳ್ಬೇಕ ಬೇತೆದ ವಾದನಲ್ಲಿ ಮಾತ್ರ ಮದತ್ತು ಬಿಡ್ತೀನಿ ಅದೇ ಪಂಡಾಗ ಚೆಂಡ ಕಥಕ್ಕಳಿ ಹಿಡಿದು ಬೈದಿನಂಚಿನ ರುದ್ರವಾದನ ಜೋರಾದ ಸ್ವರ ಮಲ್ಪನ ನಲಿಕೆಗೆ ಒಂದು ಕೊರ್ಪಣ ಅಂಚಿನ ಕುಡಂಜಿ ಬದಲಾವಣೆ ಅಂಚಿನವನ್ನಾಗ ದುಂಬು ಸಮ್ಮೇಳ ಅಂದಿತ್ತು ಆ ಸಮ್ಮೇಳನದ್ದು ಇತ್ತ ಚರ್ಮದಾನೇ ವಾದ್ಯ ಇತ್ತಿನಂಚಿನ ಹೊರತು ಇನಿ ಫೈಬರ್ ಪಲೋಡ ಫೈಬರ್ ಬರ್ಪಣಕ್ಕಿತ್ತಿನ ಕರ್ಕಶದ ಸ್ವರ ಇನ್ನು ತಾಸಿಡು ನಮ್ಮ ಒಂಜಿ ನಂಕೆಲ ಒಂಜಿ ಮರಳುಂಡು ಒಂಜಿ ನೇಮ ಪುಡಂದಾಂಡ ಮೂಜಿ ನಾಲು ನಮ್ಮ ವಾದ್ಯದ ಮೇಳಲೇನು ಕಂಚದ ಅಲ್ಪ ಬೊಟ್ಟುವೇರು ಒಂಜಿ ಮೆರವಣಿಗೆ ಹಾಪುಂಡ ಪದರಾಡು ಚೆಂಡೆ ಬೊಟ್ಟುವೇರು ಅಪ್ಪ ಒರಿಜಿನ ನಮ್ಮ ವಾದ್ಯ ಪ್ರಕಾರಲ್ಲ ಪೂರ ಮದೇವನಂಚಿನ ಸ್ವರ ಉತ್ಪತ್ತಿ ಆಪುಂಡು ಐತ ಬಗ್ಗೆ ನಮ್ಮ ಒಂಜಿ ರೀತಿದ ಒಂಜಿ ಬದಲಾವಣೆ ಎಲ್ಲ ಮಲ್ಪನ ಅವಶ್ಯಕತೆ ಉಂಡು ಅವೆಲ್ಲಕ್ಕೆ ಈ ವಾದ್ಯ ಒಂದೇನು ಉರುಪುನಂಚಿನ ಪ್ರಾಯಶಃ ಬೇತೆಗುಲ್ಲ ಐತೆ 6 ತಿಂಗಳು ಎಂಕ್ಲಗೆ ದಾಲ ಅಜ್ಜಿ ಮಂಡೇರು 3 ತಿಂಗಳು ಅಂತೆ ನಮ್ಮ ಜೋಕ್ಲಗೆರೆ ಟ್ರೈನಿಂಗ್ ಕೊರೋಣ ಅಥವಾ 6ನೇ ಜೋಕ್ಲಗಿಲ 6ನೇ ಇಲ್ಲಡು ಕೊರಿಯಾಡ ಆಸಕ್ತರಿಗಿಲ್ಲ ಒಂದೇನೊಂದು ಕಲ್ಪನಂಚಿನ ವ್ಯವಸ್ಥೆ ಅಂಡ ಪ್ರಾಯಶಃ ಎಡ್ಡ ಬಂದು ಬಂದು ಇನ್ನಿತ ಅಕಾಡೆಮಿ ತಾರನಾಥ ಗಟ್ಟಿಲ್ಲ ಅಲ್ಲ ಒಟ್ಟಿಗೆ ಸದಸ್ಯರಾದಿತ್ತು ನಾನು ಆ ರೀತಿ ನಿತ್ತುಗುಳ್ಳಿಯರು ಆಂಡಲ 6 ಇಂಚಿನ ಎಡ್ಡ ಕೆಲಸವನ್ನು ಮಲ್ತೊಂದು ಬರೋಡು ನಮ್ಮ ತುಳು ಸಂಸ್ಕೃತಿ ಭಾಷೆ ಒಂದು ಮಾತು ಒರೆಯೋಡು ಅಂಚಿನ ಎಡ್ಡ ಕೆಲಸವನ್ನು ಮಲ್ಪಲೆ ಐತ ಒಟ್ಟಿಗೆ ನೆಕ್ಕು ಸಂಬಂಧ ಪಡ್ತೀನಂತಿನ ತುಳುನಾಡಿದ ವಾದ್ಯ ಪ್ರಕಾರದ ಒಂದು ಕಾರ್ಯಾಗಾರವನ್ನು ಮಲ್ಪೋಡು ಪನ್ಪುನ ಎನ್ನ ಒಂದು ಅಪೇಕ್ಷೆ ಪನಂದು ಈ ಪೊರ್ತುಡೆ ಐನು ಕೇನೋಡ ಐನ ಸಂದರ್ಭ ಅಲ್ಲ ಅಂಚಾದು ಇನ್ನಿತ ಈ ಒಂಜಿ ಚಾವಡಿ ತಮ್ಮನ ಎಂಕಲೊಟ್ಟಿಗೆ ಕೈ ಸೇರೋಣ ಅಂಚಿತ್ತನ ಈ ಗರಡಿದ ಅಧ್ಯಕ್ಷರಿಗೆ ಯಾನು ಅಕಾಡೆಮಿದ ಪರವಾದ ಸೋಲೈತು ಸೊಲ್ಮೆ ಸಂದಾಯ್ತ ಮನ್ಪೆ ಆರ್ಲ ಒಂಜಿ ಪಾತೆರ ಪಂಡೇರು ಇಂಕಲನೇ ಊರುಡು ಇಂಕಲ ಯಾಪನೆ ತೂಪುನಂಚಿತ್ತನ ಸೇವೆ ಮನ್ಪುನಂಚಿತ್ತನ ನಾಸಿರ್ರೆಗೆ ಇಂಕಲ್ನ ಗರಡಿಡು ಇನಿ ಸನ್ಮಾನ ಬಾರಿ ಖುಷಿತ ಪೆರ್ಮೇದ ವಿಷಯ ಅಂದು ಡಾಕ್ಟರ್ಲ ಪಂಡೇರು ಎನ್ನನೇ ಊರು ಎನ್ನನೇ ಕಾರ್ಯಕ್ಷೇತ್ರ ಎನ್ನ ಊರು ಒಂದು ದಾಯಿಂದ ನಾನು ಪನೊಂದುಲ್ಲ ಪಂಡ ತುಳು ಅಕಾಡೆಮಿಡು ಇಂಚಿತನ ಮಾತ ಗಣ್ಯರಿಗೆ ತುಳು ಪರಂಪರೆ ತುಳುನಾಡು ಮುಲ್ಪದ ಜನಪದ ವಿಚಾರ ಆಟ ಕೂಟ ಅದಕ್ಕೆ ಮಾತ್ರ ಬೇತೆ ಬೇತೆ ರೀತಿದು ಸೇವೆ ಮಲ್ತನ ಕಲೆಗೆ ಸನ್ಮಾನ ಮನ್ಪುನ ಚಿತ್ತನ ತಮ್ಮನ ಒಂಜಿ ಕೊರ್ಪನ ಜನ ಕಾರ್ಯಕ್ರಮ ಶೆಟ್ರಲ್ಲ ಪಂಡಿರ ಅಂಡ ಸನ್ಮಾನ ದೆತ್ತೊಂಚಿತ್ತನಕ್ಲೊಟ್ಟಿಗೆ ಬೇತೆ ಬೇತೆ ಕಾರಣ ಅಕ್ಕಲ ಇಲ್ಲದ ಅಕ್ಕಲಿಗೆ ಅಕ್ಕಲ ಆಸ್ಪಾಸದ ಅಕ್ಕಲಿಗೆ ನೆರೆಕೆರೆದ ಅಕ್ಕಲಿಗೆ ದೋಸ್ತಿಯಲ್ಲಿಗೆ ಬರ್ರೆ ಹಾಕುಚಿ ಐಕ್ ಇಂಕಲ್ ದಾದವಂತ ಪಂಡ ಆ ವ್ಯಕ್ತಿಲಿ ಓಲು ಉಳ್ಳೇರು ಅಕ್ಕಲ್ನ ಊರುಡೇ ಬೋದಿನ ಸನ್ಮಾನ ಮನ್ಪೋಗ ಅಂದ ಅಪ್ಪಾಗ ಐತ ಪೊರ್ಲು ಅತನೈತ ತಿರುಳು ಅವತ್ತಲ್ಲಿ ನೀ ನಾಸಿರ್ ಯಾಪಲ ತೂಪುನಂಚಿತ್ತನ ನಿಖಿಲ್ ಅತ್ತಂಡ ಈಗರಡದ ಅಧ್ಯಕ್ಷರು ಅಕಲ ನಡುಟು ಸಭೆ ಇನಿ ಮಲ್ಲ ಸಾರಗಟ್ಲೆ ಜನಸೇರ್ನ ಸಭೆ ಅತ್ತು ಅಂಚಿನ ಸಭೆ ಈ ಪೊರ್ತುಗ ಅಗತ್ಯ ಅಲ್ಲ ಅತ್ತು ಅಣ್ಣ ಎನ್ನನೇ ಊರುಡು 10 ಜನತ ಎದುರುಡು 6 ದಿತೋನಂಚಿತನ ಸನ್ಮಾನಗೆ ಯಾಕೆ ದಿಂಜ ಒಂಜಿ ಖುಷಿ ಉಪ್ಪುಂಡು ಐಟ್ ಭಾರಿ ಮಲ್ಲ ಸಂಭ್ರಮ ಉಪ್ಪುಂಡು ಐನದಾದ್ರೆ ಇಂಕಲ್ ಏರು ಸೇವೆ ಬೇತೆ ಬೇತೆ ಸ್ವರೂಪಡ ಮಂತೊಂದುಲ್ಲೇರು ಅಕಲ್ನ ಊರುಡು ಹೋದು ಇಂಚಿತ್ತನ ಗುಡಿ ಗೋಪುರ ದೈವಸ್ಥಾನ ಮಂದಿರ ಚರ್ಚ್ ಮಸೀದಿ ಸ್ವಲ್ಪ ಸಭಾಂಗಣ ಏರು ಒದಗಿಸಾದು ಕೊರ್ಪೇರು ಏರು ಕೈತಾಂಗ್ ಕೊರ್ಪೇರು ಅತ್ತಂದಂಡ ಅಕ್ಕಲ್ನ ಇಲ್ಲ ಅಂಡ ಅಲ್ಪ ಇಲ್ಲಡೆ ಅಂಚಿತನ ಸನ್ಮಾನನು ಇಂಕಲ್ ಮಲ್ತೊಂದು ಬರೋದಿಲ್ಲ ಒಯ್ಯನ್ ಶೆಟ್ರಂಜಿ ಉಲ್ಲೇಖ ಮಂತೇರು మన ತುಳುನಾಡದ ವಾದ್ಯ ಪರಿಕರಲು ಇನಿ ಸುಮಾರು ಅಳಿಯಂತರ ಆತನಂದು ಖಂಡಿತವಾದಲ್ಲ
ನಮ್ಮದಾನೆ ಅಪ್ಪನ ಬಂಡ ತುಳುನಾಡು ಇತ್ತೆ ಪಾತೇರ್ನಾಗ ನಮ್ಮ ಇತ್ತದ ಹೊಸ ತಲೆಮಾರದಕ್ಕಲ್ಲ ಮತ್ತೆ ಮಾತೇರಲ್ಲ ಪಾತೇರ್ ನಿಂಚಿನ ದೈವದ ವಿಷಯ ಒಂಜಿ ಮಾತ್ರ ತುಳುನಾಡು ತುಳು ಬದುಕು ಪಂಡ ಆತ ಮಾತ್ರ ಅತ್ತು ಅವು ಪತ್ತೇಟು ಒಂಜಿ ಅಂಶ ನಮ್ಮ ವಾದ್ಯ ಪರಿಕರಲು ನಮ್ಮ ತಿಂಡಿ ತೆನಸಲು ನಮ್ಮ ತುತ್ತಾಯ್ತಲು ನಮ್ಮನೆ ಊರದ ನಮ್ಮ ನಲಿಕೆಲು ಏತ್ ಪ್ರಕಾರದ ನಲಿಕೆಲು ಉಂಡು ನವನ ಊರುಡು ಒಂಜಾತ ಅಲ್ಲಿ ಅಂತರ ಪೋಂದುಲ್ಲ ಒಂಜಾತ ಇನಿ ಓಲಾ ಒಂಜಿ ಕೆಲವು ವೇದಿಕೆ ಮಾತ್ರ ತೂಪುನಂಚಿನ ಸಾಧ್ಯತೆ ಉಂಡು ತುಳು ಭಾರಿ ಸಮಗ್ರವಾಯನ ಒಂಜಿ ವ್ಯವಸ್ಥೆ ತುಳುತ ಸಾಹಿತ್ಯ ಉಪ್ಪು ಅತ್ತಂಡ ಐಕೆ ಜೋಡಣೆಯನ ಇದು ಮಾತಾ ವಿಚಾರ ಅಂದೇತ ಬಗ್ಗೆ ಒಂತೆ ಅನ್ಲ ಪೊಲಬು ಹೊಸ ತಲೆಮಾರದ ಕೆಲೆಗೆ ಗೊತ್ತಾವಡ ನೀನಿತು ಎಲ್ಲಿ ಕೆಲವು ಒಂಜಾತ ಜೋಕುಲಲ್ಲ ವಾದ್ಯದಾರಿಗೆ ಸನ್ಮಾನ ತುಳುನಾಡದಾರಿಗೆ ಈತ ವಿಷಯ ಗೊತ್ತಾಂಡೆ ಅವು ಈತ ವಿಷಯ ಗೊತ್ತಾಂಡೆ ಬೊಕ್ಕಕ್ಕೆ ತೆರಿಯೊಂದು ಪೋಪೇರು ತೆರಿಯರೆ ಇನ್ನು ತೆರಿಯೋಂಡ್ರೆ ಇನ್ಫಾರ್ಮೇಷನ್ ಈಗ ಅಂದ್ ಬನಪ ತೆರಿಯೋಂಡ್ರೆ ಸುಮಾರು ಸಾದಿಲುಂಡು ಐನದಾದ್ರ ಎಂಕಲು ಅಕಾಡೆಮಿದ ಕಾರ್ಯಕ್ರಮ ಜನಕುಲ ನಡುಟೆ ಕೊನೊಪ್ಪನ ಒಂಜಿ ಪ್ರಯತ್ನ ಅಂದು ಜನಕುಲ ನಡುಟೆ ಅಂಚಾದ ಇನಿಕ್ ಈ ಸನ್ಮಾನ ದೆತೊನ್ನ ಯಾರು ಎಕಡೆ ಪಾತೆರ ಪಂಡೇರು ಸಭೆ ಸುರಾಪನೆ ಇಂದೊಂಜಿ ಯೋಗ ಭಾಗ್ಯ ಅಂದ್ ಅಜಿಪನೆ ವರ್ಷಗ್ ಇನಿ ಕಾರ್ದೀಪನ ಪೆಜ್ಜ ದೀಪನಂಚಿತ್ತನ ಪೊರ್ತು ವಾದ್ಯದ ಸಾಯ್ಬೇರು ಅಜಿಪನೆ ವರ್ಷಗ್ ಇನಿ ಪೆಜ್ಜ ದೀಪನಂಚಿತ್ತನ ಪೊರ್ತುಡು ಅರೆಗ್ ಈ ಒಂಜಿ ಸನ್ಮಾನ ಆರ್ಪಂಡೇರು ಯಾನು ಎನ್ನದೇ ಇಜ್ಜಾಂಡ್ ಒಲ್ಪಲ ಯಾನು ಒಯ್ಕೆಲ ಅರ್ಜಿ ಪಾಡ್ದನಾಯಲತ್ತು ಏರ್ನ ಪಿರೋಡೆ ಪೋತನಾಯಲತ್ತು ಒಂದು ಅವು ಮಿತ್ತಿದಾಯನ ಆಯ್ಕೊರ್ನ ಅನುಗ್ರಹ ಅಂತ ಬಾರಿ ಮಲ್ಲ ಒಂಜಿ ಉದಾತ್ತ ಮನಸ್ಸುಡು ಪಂಡೇರು ಅಂಚಾದ ಇಂಚಿತ್ತಿನ ಖುಷಿ ಎಲ್ಲಿಯ ಖುಷಿ ಉಂಡತೆ ಅವು ನಿಜವಾದ ಬಾರಿ ಮಲ್ಲ ಆ ಖುಷಿನ ಉಂಡು ಮನ್ಪುಂಡು ಬೊಕ್ಕ ನಾಗೇಶನ್ನೆಲ್ಲ ಪಾತೆರ್ನ ಪಂಡೇರು ನಮ್ಮ ಮಣ್ಣದ ಗುಣ ತುಳುನಾಡದ ಮಣ್ಣದ ಗುಣ ನಮ್ಮಡ ಧರ್ಮ ಜಾತಿ ಪಂಥ ಅಂಚಿತನ ಹೂ ಭೇದಲ ಇಜ್ಜಾಂಡ್ ದುಂಬುಲ ಇಜ್ಜಾಂಡ್ ಇನಿಕಲ ಇಜ್ಜಿ ಓಲ ನಮ್ಮ ನಡುಟ್ಟು ಬೇತೆ ಕಾರಣಾಗ ರಾಜಕೀಯದ ಕಲ್ಲಾನ ಅಥವಾ ಅಧಿಕಾರದ ಉಪ್ಪನ ಕಾರಣಾಗ ದಾದಾಂಡ್ಲ ತಂಟೆ ತಕರಾರು ತನ್ನ ದ್ವೇಷನ ಪಟ್ಟಣ ಇಂಚಿನ ಮಾತ 0.1% ಇಂಚಿತನ ನಮ್ಮ ಈ ಕರಾವಳಿ ಜಿಲ್ಲೆಡ್ ನಡತಂದು ಐನ ಮಾತ ನಮ್ಮ ಕಡಪ ರಾಜ್ಯಾಗ ಪಾಡು ಇಂಚಿತ್ತಿನ ಮಾತ ಬೊಕ್ಕಲ ನೆನಪು ಮಂತೊಂದು ನಮ್ಮ ನಡುಟು ಸಾಮರಸ್ಯ ಸೌಹಾರ್ದತೆ ಅಂತ ಪನ್ಪುನ ಬಾರಿ ದುಂಬುಡ್ದು ನಡತೊಂದು ಬರ್ತದನ ನಮ್ಮ ದೈವಲ ನಿಖಿಲಿ ಮಾತು ಗೊತ್ತಿತ್ತು ನೆನ್ನೆ ಹಿಡಿದು ಹಿರಿಯಕಲ್ ದೈವ ಲೆಪ್ಪುಂಡತೆ ಮಾತೇನೆಲ್ಲ ಲೆಪ್ಪುಂಡು ತಂತ್ರಿದಾರು ಬತ್ತೇರಾ ಗುತ್ತಿನಾರು ಉಲ್ಲೇರಾ ನೂಲ್ ಪಾಡ್ದನಾರು ಉಲ್ಲೇರಾ ವಿಶ್ವಕರ್ಮೇರು ಉಲ್ಲೇರಾ ಶೇಖರ್ ನಕಲ್ ಉಲ್ಲೇರಾ ಸಾಯಿಬೇರ್ ನಕಲ್ ಬೈದೇರಾ ಕ್ರಿಸ್ಟಾನ್ ನಕಲ್ ಬತ್ತದೇರಾ ಮತ್ತೆ ನಂಜಿ ಬಂಡಕುರ್ಲಿ ಏತು ಸರಳವಾಯಿನ ಒಂಜಿ ನಮ್ಮ ಪರಂಪರೆ ಇಂದು ಏರ್ಲ ಪಂಡದ ಕೊರದು ಮಂತದ ಬತ್ತದನ ಅತ್ತು ಐನರ್ದಾದ್ರ ಬಂದುಲೆ ಇಂಚಿತ್ತನ ಏನು ನಮ್ಮ ಅಪಗಪಗ ನಮ್ಮ ಹೊಸ ತಲೆಮಾರಿಗೆ ಅಕಲ್ಲ ಮನಸ್ಸಿಗೆ ದ್ವೇಷದ ಗಾಳಿ ಅತ್ತಂಡ ವಿಷದ ಗಾಳಿ ಬರ್ಪನೆಗೆ ದುಂಬು ಅಕಲಿಗೆ ನೆನಪು ಮನ್ಪುನಂಚಿತ್ತನ ಒಂಜಿ ಕಾರಣಲ ಉಂಡು ಬಕ ಅವು ಹೊಸತಾದ ಪನ್ಪುನನೇ ಅತ್ತು ಇಂಚಿತ್ತನ ಸಾವಿರ ರೂಪಕಲ್ಲು ಘಟನೆಗಳು ನಮ್ಮ ಊರುಡು ಯಾಪಲ ಉಪ್ಪುಂಡು ನಮ್ಮ ಕಣ್ಣೆದುರುಗು ತೂಯರ ತೆಕ್ಕೊಂಡು ಡಾಕ್ಟರ್ ಪಂಡೀರ್ ನಾಸೀರ್ ಹುಸೇನ್ ಸಾಹೇಬರ್ ನಮ್ಮ ಎದುರುಳ್ಳೇರು ನಮ್ಮೇರು ನಜ್ಜೇರು ಮತ್ತೆ ಇಡೀ ಕುಟುಂಬ 10-200 ವರ್ಷದಿಂದ ವಾದ್ಯದ ಸಾಯಿಬೇರ್ನಕ್ಲ ಅದು ದೇವಸ್ಥಾನಡು ಪರಿಚಾರಕರಾದ ಸೇವೆ ಸಂದೈತ ಮಲ್ತೊಂದುಲ್ಲೇರು ಅಕ್ಲೆ ಅರೆಗ್ ಇನಿ ಈ ಒಂಜಿ ತಮ್ಮನನ್ನು ಕೊರಿಯರೆ ತಮ್ಮನದೊಟ್ಟಿಗೆ ಒಂಜಿ ಎಲ್ಲಿಯ ಪಣವಲ್ಲ ದೀತ 5,000 ರೂಪಾಯಿದ ಪಣವು ಅಕಾಡೆಮಿದ ಲೆಕ್ಕಡು ಎಂಕಲೆ ಬಾರಿ ಖುಷಿಲ ಉಂಟು ಓಕೆ ನಾನು ಪಾತಿರಂದು ಪುನಗ ಎಂಕಲ್ನ ರಿಜಿಸ್ಟ್ರಾರ್ ಅರು ಉಡುಪಿ ಜಿಲ್ಲೆದ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆದ ಸಹಾಯಕ ನಿರ್ದೇಶಕರಲ್ಲ ಅಂದು ಅವರೊಂಜಿ ಪಾತ್ರ ನೆನಪು ಮಂತೇರೆ ಎಂಕ್ ಸಾಹೇಬೆ ಪನುಡು ಈ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆ 58 ವರ್ಷ ದಾಂಟನ ಕಲಾವಿದರಿಗೆ ಬೇತೆ ಕ್ಷೇತ್ರದ ಕಲಾವಿದರಿಗೆ ಒಂಜಿ ಮಾಸಾಸನ ಕೊರ್ಪನಂಚಿತನ ಯೋಜನೆ ಉಂಟು ಅವರು ಈ ನಿಮ್ಮ ಟೈಕ್ ಅರ್ಜಿ ಪಾಡ್ದಿದ್ದೀರಿ ನಾನು ಅರ್ಜಿ ಪಾಡ್ಲೆ ಎಂದು ಖಂಡಿತವಾದ ಒಂಜಿ ಮಾಸಾಸನ ತಿಕ್ಕನ ವ್ಯವಸ್ಥೆ ಎಲ್ಲಾರು ಎಂಕಲ್ನ ಅಕ್ಕೈರೆಗೆ ಮಲ್ತು ಕೊರ್ಪೇರು ಅಂಚಾದ ಬಂದುಲೆ ಈ ಒಂಜಿ ಸಭೆನ್ ಪೊರ್ಲು ಮಂತನ ಪಂಚಾಯತ್ ಅಧ್ಯಕ್ಷರು ಪಂಡೇರು ಪಡಬಿತ್ರೆ ಮಂಡಮಲ್ 14 ನೂದು ಫೋನ್ ಬರೋಂದುಪ್ಪುಂಡು ಬೊಕ್ಕ ಐತೆ ಮರಿಯಲ್ಲ ಐತ ನಡುಟ್ಲ ಆರು ನಮ್ಮೊಟ್ಟಿಗೆ ಬತ್ತದು ಈ ಒಂಜಿ ಕಾರ್ಯಕ್ರಮ ಈ ಒಂಜಿ
ಗೌರವ ಅರ್ಪಣೆ ನಮ್ಮ ನಾಸಿರ್ ಸಾಹೇಬರಿಗೆ ಮನ್ಪನ ಪುರತ್ತೂರು ನಮ್ಮೊಟ್ಟಿಗೆ ಇತ್ತೀರ ಮನ್ಪನ ಅವು ಇಂಕಲೆಲ್ಲ ಖುಷಿ ಬೊಕ್ಕ ನಮ್ಮ ತುಳುನಾಡದ ಬಾರಿ ಮೆಲ್ಲ ಪೆರುಮೆದ ವಿದ್ವಾಂಸರು ವೈ.ಎನ್. ಶೆಟ್ಟರು ಇತ್ತನೆಡ್ದು ಅದರ ಅವಲ ಈ ಒಂಜಿ ತಮ್ಮನಗೆ ಬಾರಿ ಮಲ್ಲ ತೂಕ ಕೊನತ್ತಂಡು ಸುಮಾರು ಇಟ್ಟು 50,000 ರೂಪಾಯಿ ಪಣ ಒಲಪ್ಪುಂಡು ಒಂಜಿ 3 ಜನಕ್ಕೆ ನಮ್ಮ ಪ್ರಶಸ್ತಿ ಕೊರ್ಪಣ ಅಪ್ಪುಂಡು ಒಂಜಿ ಜಾನಪದ ಕ್ಷೇತ್ರ ಒಂಜಿ ಸಾಹಿತ್ಯ ಕ್ಷೇತ್ರ ಮತ್ತು ಒಂಜಿ ಯಕ್ಷಗಾನ ಅಥವಾ ನಾಟಕ ತಂಡ ಸಿನಿಮಾ ಐಟ್ ಎಂಕ್ಲಿ ಈ ಸರ್ತಿ ಆಯ್ಕೆ ಮಂತನಾರು 72 ವರ್ಷ ಪ್ರಾಯದಾರು ಉಡುಪಿದಾರು ಪ್ರಭಾಕರ ಶೇರಿಗಾರ್ ಎಂದು ಸೂರ್ಯವಾದ್ಯದ ಲಾಸ್ಟ್ದ ನರಮಾನ್ಯಾರು ಇತ್ತದ ಮಟ್ಟಿಗೆ ಇಂಚ ಒಂಜಿ ಮುಂಡಾಸಲೆಕ್ಕ ಕಟ್ಟೆರಪ್ಪುಂಡು ಪಕ್ಕೊಂಜಿ ಇತ್ತು ಮಲ್ಲ ಇಕ್ಕಂಜಿ ಉರು ಉಂಟದ ಒಂಜಿ ಅಂದು ಬರ್ಪುಂಡು ಐತ ನಡುಕು ಚರ್ಮದ ಅಂದು ಕಟ್ಟದುಪ್ಪೇರು ಐನು ಕೆಲವೊಂದಿಂಚ ವಾದನ ಮನ್ಪನ ಸೂರ್ಯವಾದನ ಅಂದು ಪನ್ಪೇರು ಅರೆಗ್ ಎಂಕಲ ವಾರ್ಷಿಕ ಬಹುಮಾನಗ್ ಪ್ರಶಸ್ತಿ ಎಂಕಲ ಆಯ್ಕೆ ಮಂತಿತ್ತ ಅರೆಗೆಲ್ಲ ಭಾರಿ ಖುಷಿ ಅಂಡಾರ ಇಲ್ಲದ ಕಲೆಗೆಲ್ಲ ಯಾಂಕಿ ನಿಮ್ಮಟ್ಟ ಏರ್ಲಲ್ಲಿ ಇತ್ತದ ಜೀರು ಏರ್ಲಕ್ಕೆ ಎಂದು ಜೀರು ಅಪ್ಪಾಗ ನಿಕ್ಕಲು ಲೆತ್ತದ ಎಂಕಲಿಗೆ ಒಂಜಿ ಮಾನಾದಿಗೆ ಮಂತಾರತ್ತ ಭಾರಿ ಖುಷಿ ಅಂಡು ಅರೆಗೆ ಅಂಚಿನ ಪ್ರಶಸ್ತಿ ಏನು ಘೋಷಣೆ ಮಂತಾನಾಗ ಸುಮಾರು ಜನ ಕೇಂದ್ರ ಶುರು ಮಂತಾರೆ ಅವಂಚಿನ ಸೂರ್ಯವಾದನ ಅವಂಚಿನ ಚಂದ್ರವಾದನ ನಮ್ಮ ಊರು ಡಿತ್ತನಿಗೆ ಎತ್ತ ಅಂತ ನಮ್ಮ ಇಂಚಿನ ಮಾತ ಇಲ್ಲಿಯ ಬೇಲೇಡು ಕೆಲವು ಸರ್ತಿ ಕೆಲವು ಮಲಮಲ್ಲ ವಿಷಯಗಳನ್ನು ರೂಪಕಲೆಯನ್ನು ತೊಜಿಪಾದ ಕೊರ್ರೆ ಹಾಕೊಂಡು ನಮ್ಮ ಊರುಡು ದುಡಿಯಿಂದುಂಡು ಇನ್ನಿತ್ತ ಸ್ವಲ್ಪ ತುಯರ ತಿಕ್ಕಂದು ಅಪರೂಪದ ಕೆಲವು ಜನಕೊಂಡ ಡೋಳು ನಮ್ಮನೇ ಊರದ ಸೊತ್ತವು ನಮ್ಮ ಇನಿ ಬೇತೆ ಊರದ ಅಂದೇನು ಮಾತಾ ಬ್ಯಾಂಡನ್ ಮಾತಾ ಪತ್ತೊಂದು ಬತ್ತದ ದಾಲ್ಮನ್ ಪೆರಾಪಿಜಿ ಆ್ಯಂಡ್ ನಮ್ಮ ಊರಿನೇ ಇತ್ತನ ಅಂಚಿತ್ತನ ಅಂಚಾದು ಬಂದುಲೆ ನಾಸರ್ರೆ ಮತ್ತು ಪಾತಿರನ ಜಾಸ್ತಿ ಆಂಡು ಇರ್ ನಮ್ಮ ಇತ್ತದ ಮೋಕೆಡ್ ಪಾತಿರ್ನಿ ಅಂಚಾದು ನಿಕ್ಲೆ ಮಾತೆರಗಲೆ ಯಾನು ಸೋಲೈತು ಸೊಲ್ಮೆ ಸಂದಾಯ್ತ ಮನ್ಪೆ ನಾಸಿರ್ ಪಾತಿರ ಜಾರಿಗೆ ಆಣಲ್ಲ ಇನ್ನು ಪಾತಿರದೇ ಯಾವಡು ತೂಕ ಅಬಕ್ಕ ಸುರಕೆ ಮಂತ ನಾವಂದವು ಸೊಲ್ಮೇಲ್ ವರ್ಷ ಒಪ್ಪನಾಗ ಇವಾಗ ಈ ನಾಗಸ್ವರತ್ತ ತಿರಿಯೋನ್ ಅಂತ ಕೊರ್ತು ಬರ್ತದೆ ಏರು ಅಮ್ಮೇರು ಕಲ್ಪಾಯಿನ್ಯಾ ಅಜ್ಜೇರು ಕಲ್ಪಾಯಿನ್ಯಾ ಇಂಚ ಕಲ್ತೊಂತಾರ ಅವು ಅಮ್ಮೇರ್ನೊಟ್ಟಿಗೂ ಸುರುಟು ಸುತಿ ಉರ್ಪರ ಸುತಿ ಅವು ದಮ್ ಕಟ್ಟದ ಉರ್ಪರ ಅವು ಏನು ಅಲ್ತಬೇಕು ಅಂಚನೆ ಕೂಡ ಬ್ಯಾಂಡ್ದ ಗೆಜ್ಜೆಗೆ ತಾಳ ಕೊಟ್ಟರು ಒಂದು ಅಂಚಬಾದು ಅದ ಪೋದು ಅಂತ ಅನುಭವ ಇವಾಗ ಒಂದು ಟ್ರಂಪೆಟ್ ಬ್ಯಾಂಡ್ಗೆ ಹೋಗ್ತೀನಿ ಟ್ರಂಪೆಟ್ ಉರ್ತೀನಿ ಅಲ್ತಬೇಕು ನಾಗಸ್ವರ ಕಲ್ಪರ ಬಕ್ಕ ಪೂರ ಬೊಟ್ಟಿನ ಗಿಟ್ಟಿನ ಪೂರ ಒಂದು ಮಾಡ್ತಾನೆ ಅವು ಎಂಕಲೆ ಬಂಡ ಏನಾಗ್ತದೆ ಎಂಕಲೆ ಓಂಚದ ಉಂದಾದ ಎಂಕಲೆ ರಪ್ಪ ಉಂದಾಗ್ಬೋದು ಆಂಡ ಒಂದು 6-7 ತಿಂಗಳು ಎಂಕಲೆಗೆ ಉಂದಾದು ಹೋಗು ಉಂದಾಗ್ಬೋದು ಬೊಕ್ಕದ ಬೇತ ಕಲ್ಪನೆ ಬೊಕ್ಕ ಟೈಮ್ ಹೋಗ್ಬೋದು ಮುಂದಿನ ಎಂಕಲೆಗೆ ಸರಿಗಮ್ಮದ 6-7 ತಿಂಗಳು ಎಂಕಲೆಗೆ ಉಂದಾದು ಬಾಲ್ಯದ ಈ ವಾದನದ ಜಾವು ಅಮ್ಮೇರ್ನ ಒಟ್ಟಿಗೆ ಪೋಂದಿತ್ತೀನಿ ಆಂಡ ಪೋಂದು ಒಂಜಿ ಇಂಟ್ರೆಸ್ಟ್ ಆಗ ಬರ್ತಾನೆ ಮಲ್ಪೊಡು ಅಂಚ ಅದು ಕಂಟಿನ್ಯೂ ಮಲ್ತಾವ ಹೆಜ್ಜೆ ಉಳ್ಳೇರಿ ಅನ್ನ ಪುಲ್ಲೆಲ್ಲ ಉಳ್ಳೇರಿ 2 ಜನ ಅಂಡ್ ಅಕ್ಕಳು ಮಾತಾಯ್ತು ಅಂದೆ ಅವು ಪಂಡ ಏನು ದೇವಸ್ಥಾನ ಗರಡಿಗೆ ಹೋದು ಊದುದು ಅವೇನು ಬೇಲೆ ಅಂತ ಮಲ್ಕೊಂಡು ಅತ್ತ ಅವು ಇಂಟ್ರೆಸ್ಟ್ ಬೋಡು ಇಂಟ್ರೆಸ್ಟ್ ಇಜ್ಜಡ ಆಗ್ಬೋದು ಅವು ಪಂಡ ಹೋಗಲ್ಲ ಇತ್ತ ನಮ್ಮ ಶಾಲೆಗೆ ಹೋಗ್ಬೋದು ಅವು ಇಂಟ್ರೆಸ್ಟ್ ಇತ್ತು ನಾವು ಟೀಚರ್ ಕಲ್ಪನೆ ಬರ್ಬೋದು ಅವು ಬರ್ತದ ಕಲ್ಪನೆ ಕಂಡ್ರೆ ಆಗ್ಬೋದು ಅವು ಅಕಲ್ಲ ಒಂದು ಅವು ನಮ್ಮದಲ್ಲ ಮಲ್ಸಿಡಕ್ಕೆ ಅಕಲ್ಲಾಗೆ ಕೆಲವರು ಇಂಟ್ರೆಸ್ಟೆಡ್ ಏನಂತ ಪ್ರಾಯದಲ್ಲ ಬರ್ಬೇಕು ಅದ ಪ್ರವೀಣ ದೈವಾರಾಧನೆ ನೇಮ ಕಟ್ಟಿ ನಾವು ನಲಿಕೆ ಬೊಕ್ಕ ಪನ್ಮದೇ ಅಕಲ್ಲ ಹಿರಿಯರು ನಾಲ್ಕು ಮಾತ ನಡ್ತಾರೆ ಇದು ಬೊಕ್ಕದ ಜನರೇಷನ್ ಮಾತ ಆಗ್ಲೇ ಕಲ್ತೇರು ಇಂಜಿನಿಯರ್ ಬದಲಾವಣೆ ಇದ್ದ ಜಮಣೇರು ತೀರ ಆರಾರಿಸಿ ಬರ್ತದೆ ಎನ್ನ ಕಟ್ಟದಿನ ನೇಮದ ಈಗಲಿಗೆ
ಫೋಟೋ ಉಂಟಾ ವಿಡಿಯೋ ಉಂಟಾ ಅದಕ್ಕೆ ಎಂಕಲೆ ಕಲ್ಸರೆ ಅಂಚ ಒಂಜಿ ತಿರುಗಿದು ಬರಲೇ ಅವು ಫಂಡ್ರೆ ಪುಲ್ಲಿಯಲ್ಲ ಪುಲ್ಲಿಯಲ್ಲ ನಿಡ್ಮು ಮಾತಾಡ್ತಾರೆ ನಿಡ್ಮು ಕೊಟ್ಟು ಧಕ್ಕೆ ಬೆಲಿತ ಪೂರ ಎಂಕುಲು ಇತ್ತು 32 ವರ್ಷ ಇಂಚು ಮೂಲು ಎಂಕುಲು ಹಾಲು ಇದ್ದು ಕೃಷಿ ಇದ್ದಿದ್ದು ಅವು ದಾಲ ಇದ್ದು ಜಾಗ ಇದ್ದು ಅವು ದುಂಬು ಬಾರಿ ಇತ್ತು ಎಂಗ್ಲ ಕೈ ತುಂಬರಲ್ಲ ಪೋತ ಆಟ ಆಂಗಳು ಬಕ್ಕ ಮೇಸ್ತಿರ ಬೇಲಿ ಒಟ್ಟುಗಳ ಪೋತ ಬಕ್ಕ ಉಗಿಲ್ದ ಬೇಲಿಗಳ ಪೋತ ಬೀಡಿಲ ಕಟ್ಟದ ಇಲ್ಲ ಇಲ್ಲಡ ಕೂತಂದು ಮರಿ ಬೀಡಿಲ ಕಟ್ಟದ ಅಲ್ವಾ ಕುಡಿಯೋರು ಇಲ್ಲ ಮಲ್ಲ ಇಲ್ಲ ಕುಡ್ಲಾಡ ಕಲ್ತೊಂದಿಲ್ಲ ಅವು ಪಂಡ ಕಂಡ್ರಬೋಣ ಮಸ್ತ್ ಉಂಡವು ಅವು ಪಂಡ ಏನು ಗೊತ್ತುಂಡು ಆಟ ಮೂಡು ಬಂಗದ ಪೊರ್ತುಡು ಎಂಕುಲು ಇಲ್ಲೆಲ್ಲ ಪೋಪಿನೆಲ್ಲ ಉಂಡು ಅವು ಗೊತ್ತುಂಡು ಅವ್ರಿಗೆ ಪಂಡ ಈ ಪರ್ಬದ ಅಷ್ಟಮಿಗೆ ಚೌತಿಗೆ ಅಂಚ ಇತ್ತೆ ಪೋಪಿದ್ದು ಆ ಟೈಮ್ಲ ಪೋತಿನ ಉಂಡು ಅನ್ನದು ಪತ್ತೊಂದು ಹಾಂ ಹಾಂ ಪಿಲಿಯೋಸಗಳು పిలివేషగల మేత ఎన్నెతకల దాదా వ్యత్యాసాలు దాదా దాదా ఇటు కృషి దాదా పిలికి పంట ఎచ్చేసేదాలి అవు పంట ನಮ್ಮ ಕೃಷ್ಣನ ಒಂದೇ ಅಷ್ಟಮಿದ ಆಪುಂಡು ಅವಳು ಐಕ ಮಸಲು ಹಿಡ್ಕದ ಒಂದೇ ನೆಕ್ಕಲ ಐಕ್ಲ ದಾಲಜ್ ಊದಿನ ಬ್ಯಾಂಡ್ ಅವು ಟ್ರಂಪೆಟ್ ಅಂದ ಅಂದ ಬಕ್ಕ ತಾಸೆ ದೋಲು ಆತ ಒಂದಿಜ್ಜಿ ನಾಗಸರವಾದ ದಾಲಜ್ ಪಿಳಿಕೆ ಅವು ನಾಗಸರದ ವಾದ್ಯ ಕೋಲೋಗು ನಾಗದೇವರನ್ನ ದೇವರನ್ನ ಜಾಸ್ತಿ ಆಯ್ತು ನಾವೇ ಸಕ್ಸ್ಫೋನ್ ಉಂಡು ನಾಗಸರ ಉಂಡು ಟ್ರಂಪೆಟ್ ಉಂಡು ಕೊಳಲ್ಲ ನಾನು ಹತ್ತು ಸುರುಟು ಟ್ರಂಪೆಟ್ ಹಾಂ ಬಕ್ಕ ನೆಕ್ಸ್ಟ್ ಒಂದು ಕಲ್ತೀನಿ ನಾಗಸರ ಅಲ್ತ ಬಕ್ಕ ಸಕ್ಸ್ಫೋನ್ ಕಲ್ತೀನಿ ಅವು ಫಂಡ್ರಿ ಆಗಬೇಕು ಅವು ಇತ್ತು ಬ್ರಹ್ಮ ಕಲಸ ಬಂಡ ಕೆಲವು ಕೊಟ್ಟು 2 ಗಂಟೆದ ಆಗುಂಡು ಕಂಟಿನ್ಯೂ ಒಂದು ಅವು ಫಂಡ್ರಿ ಆಗಬೇಕು ಡಾಕ್ಟರ್ ಬಂದನೆ ಈ ನಲಿಪನ ಕಲೆಗಳ ವಾದ್ಯದ ಕಲೆಗಳ ಬಂಜಿ ಬಾರಿ ಕೈತಲ್ದಂಜಿ ಸಂಬಂಧ ಉಂಡು ಐನೊಂಜಿ ನಿಯಂತ್ರಣ ಮನ್ಪುನ ಐನೊಂಜಿ ಒಂತ ಕೊರ್ತು ತುಂಬುಕೊನಪ್ಪುನ ಅವು ಪಂಡ ಆಕುಲು ಆಕಲೆಗೆ ಇಂಟ್ರೆಸ್ಟ್ ಆಂಡ ಆಕುಲು ಅಂತ ಜಾಸ್ತಿ ಒಂದು ಮಲ್ಪೆ ಅಂದ್ ಅವು ಪಂಡ ಐಕೆ ಏನು ಗೊತ್ತುಂಡ ಐಕೆ ಜನಕುಲ್ಲ ಬೋರ್ಡ್ ಮಾತ್ರ ಏರ್ಲ ಇಜ್ಜಟ ಇಲ್ಲದಕುಲ್ಲ ಎಂಕು ವಾದ್ಯದಕುಲ್ಲ ಕಟ್ಟುನಕುಲ್ಲ ಅಂಡ ಅಡಗೆ ಒಂದು ಮಲ್ಪೆ ಐಕೆ ಮಲ್ಪವಣಕುಲು ಸೇರ್ತು ಮಾತ ಪೂರ ಇಲ್ಲದಕುಲು ಇತ್ತರ ಅಂದ ಅಕಲಿಗೆ ಒಂಜಿ ಇಂಟ್ರೆಸ್ಟ್ ಬರ್ಬೋದು ಎಂಕಲೆಲ್ಲ ಒಂಜಿ ಇಂಟ್ರೆಸ್ಟ್ ಉಂಟು ಬೇಲ ಆಲ್ಬಾರ್ದು ಮಲ್ಪುಗ ಇಜ್ಜು ಅಂದಟ ಅವು ಅಡೆಗೆ ಅಡೆಗೆ ಉಂಟಾವು ಬಕ್ಕ ಫೋರ್ ಆಯ್ತು ದುಂಬು ಮಾತ ಕೋಲ ಕಟ್ಟಿನಕಲು ಪ್ರಾಯದ ಕುಲ ನಿತ್ತೇರು ಇತ್ತೆ ಈ ವರ್ಷ ಕೆಲವು ಕೋಲದು ಮಾತ 30 ವರ್ಷದ ಜವಣೆ ಜಾಸ್ತಿ ಟೈಮ್ ಯೂಸ್ ಮಾಡ್ತಾರೆ ಅದಕ್ಕೆ ಇರೇಗೆ ಅಕಲಿಗೆ ಸ್ಪರ್ಧೆ ಕೊರ್ಪಿನ ಉದಾರೆ ಆಪುಣ ಇತ್ತೆ 30-35 ವರ್ಷದ ಜವಣೆ ರೀತಿ ಬಪ್ಪುನ ಕೋಲ ಮತ್ತು ಮೂಜಿ ಕೊಟ್ಟಿರ್ತೀಯ ಎಲ್ಲ ದುಂಬದ ಕಟ್ಲೆಲ್ಲ ಬಾರಿ ಒಂದಿತ್ತು ದುಂಬದ ಕಟ್ಲೆಡು ಎಂಕಲಿಗೆ ಆತ ಬೇಲೆ ಇತ್ತಿದ್ದು ಅಕ್ಳು ಬಣ್ಣ ಬಣ್ಣಗ ಬೀರ ಶುರು ಅವು ಪಾಡ್ದನ ಅಕ್ಳು ಬಣ್ಣ ಆನ ಬಿಟ್ಟ ಗಗ್ಗಾರ ದೀನ ಬಿಟ್ಟಲ್ಲ ಅಕ್ಳ ಬೀರ ಅವಳು ಇತ್ತಿದ್ದು ನೇಮದ ಕಲಾಟೆ ಆಕ್ಷೇಪ ಮತ್ತು ಬರ್ಪುಣ ಅಂದ್ರೆ
అంటే వాదన ఉండదు కొర్లు తోచుండు సినిమాದ ಪದತ್ತ ನೇಮದ ಕಲಟ್ ಆ ವಾದನ ಸಿನಿಮಾದ ಪದತ್ತ ವಾದನ ಅನ್ಪುನಾಗ ನೀರಾಂಡ್ಲ ಪದದ ಅವು ದಾಯಿಗೆ ದಾನಿ ಸಾಂಪ್ರದಾಯಿಕವಾದ ಇತ್ತ ನೆಟ್ಟೆತ್ತೆ ಸಾಯಿಬೇರೆ ಇಂಜದ ಸಲಹೆ ಸೂಚನೆ ಕೊರಪೇರ ಅಂತ ಅವು ಪಂಡ ಕೆಲವು ಜನ ಏನ ಅನ್ಪೇರು ಕೆಲವು ಜನ ಎಂಕಲಿಗೆ ಪೂರಲ್ಲ ಬೋಡು ಮಿಕ್ಸ್ ಮಾಡ್ತಿದ್ದು ಮಾಡ್ಕೊಳ್ಳಿ ಕೆಲವು ಕೊಟ್ಟು ಅಂಚದು ಎಂಕಲಿಗೆ ಒಂದೇ ಭಕ್ತಿ ಗೀತೆ ಇತ್ತಂಡ ಅವು ಒರಿಯರೇನೋ ಉಂಟು ಅವು ಎಂತ ಮಲ್ಪಣಕ್ಕಳು ಎಂತ ಪಂಡ್ಪೇರು ಆನಂದ ನಾನು ಅವು ಚೀಟಿ ಕೊಡ್ಪೇರು ವಿ ವಿ ಕಾರಂತೇರು ಅವರ ರೆಕಾರ್ಡ್ ಮಾಡ್ತಾರೆ ಪಪ್ಪು ಕೋಲಲ್ಲಿ ಮಾತ ಅದು ಉದ್ಯಾವರದ ಇಡೀ ಕೋಲಲ್ಲಿ ಆರೆ ಗುಂದಿದ್ದೇನೆ ಇಡೀ ಟೀಮ್ ಇತ್ತು ಅಂತ ಶೂಟಿ ಮಲ್ಪನ ಇಡಪಟ್ಟೆ ಸೌಂಡ್ ಶೂಟ್ ಮಲ್ಪಡ ಕೊಡ್ತೀವಿ ಕಲಿಕೆ ಮಾತ್ರ ದಯ ಬಂದ ಮಸ್ತ್ ಕರೆಕ್ಟ್ ಆಗುತ್ತೆ ಸೌಂಡ್ ಸೊ ಒರಿಜಿನಲ್ ಅವು ಬೋರ್ಡ್ ಓವು ಬೋರ್ಡ್ ಅವು ಬಂದೆ